ಪೂರ್ವಿಕ ಗೊಂಜಿ ಕೃಷ್ಣ ವೇಷ ಪಾಡ್ಗ ಪಂದಿನಿ ಪ್ಲ್ಯಾನ್ ಉಲ್ಲ. ಬಲಿಪೆರಜ್ಜಿ, ಗೊಬ್ಬೆ ಬ್ಯಾಡ್ರಜ್ಜಿ, ಬೊಡ್ಚಿ ಬ್ಯಾಂಡ್ರಜ್ಜಿ, ಅವಾ ಪಮ್ಯಾತಿಗೆ ಹತ್ತಿರ ಪಮ್ಯಾತಿಗೆ ನಮ್ಮ ಅಷ್ಟಮಿದ ಸ್ಪೆಷಲ್. ತಿರುಗೋಚಿ ಬಣ್ಣ ತಮ್ಮನಿ ನಾನು ತಿರುಗುವೆ. ಆರ್ಲ ಚೊರಪಟ್ಟ ಅಸಿಸ್ಟೆಂಟ್, ಒಂಜಿ ಅಸಿಸ್ಟೆಂಟ್ ಉಲ್ಲೇರು ಮಾರ ನೆರೊಂತೆರೆ ಎಂಕ್. ಕೃಷ್ಣ ವೇಷದ ಪಣ್ಣು ಎತ್ತೆ ಪೋದು ಅವಳು ಎಲ್ಲರಿಗೆ. Hi, welcome back to B K Krishan YouTube channel. ಮಾತೆರೆಗ್ಲ ನಮಸ್ಕಾರ. ಸುರುಕಾದ ಮಾತೆರೆಗ್ಲ ಶ್ರೀಕೃಷ್ಣ ಜನ್ಮಾಷ್ಟಮಿ ಪರ್ಬದ ಶುಭಾಶಯಗಳು. ನಿಕ್ಲ್ನಲ್ಪ ಮತ ಎಂಚ ಸೆಲೆಬ್ರೇಟ್ ಮಲ್ತೊಂದುಲ್ಲಾರ ಪಂದ್ ಕಮೆಂಟ್ಸ್ ಪನ್ಲೆ. ಅಂಚನೆ ಎಂಕಲ್ನ ಮುಲ್ಪ ಸೆಲೆಬ್ರೇಷನ್ ಒಂಜಿ ಎಲ್ಯ ಮಟ್ಟಡುಂಡು. ನಮ್ಮ ಮೊರತ್ತನೆ ಜಂಕ್ಷನ್ ಅಲ್ಪ ಶ್ರೀಕೃಷ್ಣ ಜನ್ಮಾಷ್ಟಮಿ ಒಂಜಿ ಮಂದಿರ ಉಂಡು. ಸಮಿತಿ ಒಂಜಿ ಮಂದಿರ. ಅಲ್ಪದ ಆಕಲ್ನ ಲೆಕ್ಕಡ್ ಅಲ್ಪದ ನಮ್ಮ ಊರುಗು ಊರುಡು ಒಂಜಿ ಶ್ರೀಕೃಷ್ಣ ಜನ್ಮಾಷ್ಟಮಿದ ಲೆಕ್ಕಡ್ ಮೊಸರುಗುಟಿಕೆ ಉತ್ಸವ ಇನಿಯೇ ನಡಪಾವೇರು. ಅಂಚ ಮಸ್ತ್ ಜನ ಉಪ್ಪುವೆರ್. ಅಂಚನೆ ಕೆಲವು ಸ್ಪರ್ಧೆ ಮಾತ, ಜೋಕ್ಲೆಗ್ ಅಂಚನೆ ಮಲ್ಲಕ್ಲೆಗ್ ಮಾತ ಒಂಜಿ ಅಲ್ಪ ಮಲ್ಪಾವೇರು. ಜಾರುಕಂಬ ಏರುನ ಸ್ಪರ್ಧೆ, ಅಂಚನೆ ಕಬಡ್ಡಿ, ಅಂಚನೆ ಬೊಕ್ಕ ಎಲ್ಲೆಲ್ಲೆ ಕೆಲವು ಗೊಬ್ಬು, ನಮ್ಮ ಕರ ಹಾಕುನ, ಅಂಚನೆ ಬೊಕ್ಕ ಕೆಲವೊಂಜಿ ಎಲ್ಲೆಲ್ಲೆ ಸ್ಪರ್ಧೆ, ಲಿಂಬೆ ಚಮಚ ಆ ಟೈಪ್ದ ಮಾತ, ಬಲಿಪುನ ಬತ್ತುನ ಮಾತ ಕೆಲವು ಉಪ್ಪುಂಡು. ಅಂಚ ವಾಮಟ್ಡ್ ಉಂಡೊಂದು ಗೊತ್ತಿದೆ ಪಂಡ ರಡ್ಡ್ ಮೂಜಿ ವರ್ಷ ಕೊರೋನಾಡ್ದು ಬೊಕ್ಕ ವಾತಿಜಿ ನಮಕ್ ಮುಲ್ಪ ಮಲ್ಪರೆ. ಅಂಚ ಇನಿ ವಾಮಟ್ಟಡ್ ಗ್ರ್ಯಾಂಡ್ ಆದ್ ಉಂಡೊಂದು ಗೊತ್ತಿಜಿ, ನನ ತೂವಡಾತೆ ಬಯ್ಯಾಗ ಪೋದು. ಅಂಚ ಅಂಚ ಬೊಕ್ಕ ಅವೇ ಪನ್ಲೆಕ ಇನಿ ನಮ್ಮ ಕೃಷ್ಣವೇಷ ಸ್ಪರ್ಧೆ ಎಲ್ಲ ಉಪ್ಪುಂಡಲ್ಪ. ಅಂಚ ಪೂರ್ವಿಕ ಒಂಜಿ ಕೃಷ್ಣ ವೇಷ ಪಾಡ್ಗ ಪಂದಿನಿ ಪ್ಲ್ಯಾನ್ ಉಲ್ಲ. ಅಂಚ ಇನಿ ಮಧ್ಯಾಹ್ನ ನನ್ನ ಮೇಕಪ್ ಮಾತ ಮಲ್ಪೊಡು. ನಮಲ ಮೇಕಪ್ಪು ಮಸ್ತ್ ಸಮಯ ಬೊಕ್ಕ ಮಲ್ತೊಂದು ಎಂಚ ಆಪುನೊಂದು ಗೊತ್ತಿಚ್ಚಿ. ಮಸ್ತ್ ವರ್ಷ ಆಂಡ್ ಯಾನ್ ಮೇಕಪ್ ಮಲ್ಲ. ಒಂಜಿ ರಡ್ಡ್ ಜೋಕ್ಲೆ ಮುಲ್ಪ ಮಲ್ತಿತ್ತೆ ಲಾಸ್ಟ್ ಲಾಸ್ಟ್ ಟೈಮ್ ಅತ್ತು, ಒಂಜಿ ಮೂಜಿ ನಾಲ್ ವರ್ಷಗ್ ದುಂಬು ಒಂಜಿ ಮಲ್ತಿತ್ತೆ ಯಾನ್. ಅಂಚ ಅವು ಓಕೆ ಆದಿತ್ತನು. ಬಟ್ ಇತ್ತೆ ಮಲ್ಪಂದೆ ಆಯ್ತಾ ಕೆಲವೊಂಜಿಂದು ಮರತ್ ಪೋಯಿಲೆಕ ಆತಂಡ್. ನನ ತೂವೊಡು. ಪಂಡ ಮೇಕಪ್ದ ಮಲ್ಪುನ ಎಂಚಿನ ಪಂಡ ಆಯ್ತಾ ಪಂಡ ನಾರ್ಮಲ್ ಮೇಕಪ್ ಅತ್ತ, ನಮ್ಮ ಈ ಯಕ್ಷಗಾನ ಮಾತ ಎಂಕ್ಲ ಮಲ್ತೊಂದಿತ್ತು ಆ ಟೈಪ್ದ ಮೇಕಪ್ಪು ದುಂಬು ಯಾನ್ ಮಲ್ತೊಂದಿತ್ತೆ. ಬಟ್ ಇತ್ತೆ ಐತ ಟಚ್ ಬುಡ್ದು ಯಾನ್ಲ ಮೇಕಪ್ ಮಲ್ತಿಜಿ, ಬೇತಕ್ಲೆಗೆಲ್ಲ ಮಲ್ತಿಜಿ. ಅಂಚ ಅಂಚ ತೂಕ ಇನಿ ಎಂಚ ಆಪುಂಡು ಪಂಡದು. ಎಡ್ಡೆ ಆಂಡಲ ಎಡ್ಡೆ ಆಜಿಲ್ಲ ಒಂಜಿ ಲೈಕ್ ಕೊರ್ಲಿ. ಅಂಚ ಸಪೋರ್ಟ್ ಉಪ್ಪಡ್. ನಮ್ಮ ಚಾನಲ್ ಏರ್ ಮಾತ ಸಬ್ಸ್ಕ್ರೈಬ್ ಮಲ್ದಿಜಾರ ಐನ ಆತ್ ಬೇಗ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ. ಒಂದು ನಾರ್ಮಲ್ ಆದ್ ಮಾತ ವೀಡಿಯೋಡ್ಲ ನಮ್ಮ ಪನೊಂದು ಇಪ್ಪುನ. ಅಪಗ ನಿಕಲೆಗ್ ಇಷ್ಟ ಆಂಡಂದಾಂಡ ನಮ್ಮ ಚಾನಲ್ ಐನಾತ್ ಸಬ್ಸ್ಕ್ರೈಬ್ ಮಲ್ತೊಂದುಪ್ಪಲೆ, ಐನಾತ್ ಶೇರ್ ಮಲ್ಪಲೆ. ಅವು ಒಂಜಿ ನಿಕಲು ಮಲ್ತೊಂದು ಇಜ್ಜರ್ ಎನ್ನ ಲೆಕ್ಕಡ್ ಮಸ್ತ್ ಜನ. ಕೆಲವೇರು ಎಂಕ್ ಇನ್ಸ್ಟಾಡ್ ಮಾತ ಸ್ಟೋರಿ ಪಾಡ್ದು ಟ್ಯಾಗ್ ಮಲ್ಪೆರ್, ಕೆಲವೇರು ಮಲ್ತೊಂದು ಇಜ್ಜೆರ್, ಖಾಲಿ ತೂದು ಬುಡ್ದು ಉಡ್ಪಾರು. ಅವು ಅಂಚ ಮಲ್ಪೊಡ್ಚಿ. ಐನಾತ್ ನಿಕಲು ಶೇರ್ ಮಲ್ಪಲೆ. ಶೇರ್ ಮಲ್ತನ ಮಾತ್ರ ಒಂಜಿ ನಾಲ್ ಜನ ಗೊತ್ತಾಪುಂಡು ನಮ್ಮ ಚಾನಲ್ದ ಬಗ್ಗೆ. ಮಲ್ತಿಜಿಂದಾಂಡ ಗೊತ್ತಾಪುಜಿ. ಅಟ್ಲೀಸ್ಟ್ ಒಂಜಿ ಒಂಜಿ ಸ್ಟೋರಿ, ಇನ್ಸ್ಟಾ ಸ್ಟೋರಿ ಅತ್ತಂದಾಂಡ ಒಂಜಿ ಫೇಸ್ಬುಕ್ ಒಂಜಿ ಟ್ಯಾಗ್ ಏನನ್ ಟ್ಯಾಗ್ ಮನ್ಪುಲೆ. ಅಪಗ ಎಂಕ್ ಗೊತ್ತಾಪುಂಡು ನಿಕಲು ಮಲ್ದಾರ ಇಜ್ಜಾರ ಅಂದ್. ಸ್ಟೋರಿ ಪಾಡ್ನಗಲ ಅಂಚ ಒಂಜಿ ಮೆನ್ಷನ್ ಮನ್ಪುಲೆ. ನಮ್ಮ ಇನ್ಸ್ಟಾಗ್ರಾಮ್ ಪೇಜ್ ಉಂಡು, ಬಿ ಕೆ ಕ್ರಿಯೇಷನ್ ಪಂದ್, ಬಿ ಕೆ ಕ್ರಿಯೇಷನ್ ಒಫಿಷಿಯಲ್ ಪಂದ್. ಅವು ಐತ ಲೋಗೋ ತೂನಗ ನಿಕ್ಲೆ ಗೊತ್ತಾಪುಂಡು. ಅಪಗ ಐನ್ ಒಂಜಿ ಮೆನ್ಷನ್ ಮನ್ಪುಲೆ. ಅಪಗ ನಮ್ಮ ಕರೆಕ್ಟ್ ನಿಕಲು ಮಲ್ದಾರ ಇಜ್ಜಾರ ಅಂದ್ ಗೊತ್ತಾಪುಂಡು. ಅಂಚ ಅಂಚನೆ ನಮ ಒಂಜಿ ಪೋಸ್ಟ್ ಪಾಡ್ದ ಕ್ವಶನ್ ಆ್ಯಂಡ್ ಆನ್ಸರ್ ಪಂಡದು. ಅವೆಕ್ಲ ಐತ ನಿಕಲ್ನ ದಾಲ ಕ್ವಶನ್ ಇತ್ತುಂದಾಂಡ ಕಮೆಂಟ್ ಬಾಕ್ಸ್ ಪಾಡ್ಲೆ. ಒಂಜಿ ಮಿನಿಮಮ್ ಒಂಜಿ 20 25 ಕ್ವಶನ್ಸ್ ಆಯಿ ಬೊಕ್ಕನೆ ಆ ವೀಡಿಯೋ ಬರ್ಪಿನಿ. ಐಕೋಸ್ಕರ ಐನಾತ್ ಬೇಗ ಕ್ವಶನ್ಸ್ ಪಾಡ್ಲೆ. ನಿಕಲ್ನ ಪುದರ್ಲ ಮೆನ್ಷನ್ ಮನ್ಪುಲೆ, ನಿಕಲ್ನ ಊರ್ಲ ಮೆನ್ಷನ್ ಮನ್ಪುಲೆ ಐಟ್. ಅಂಚನೆ ಕ್ವಶನ್ಲ ಎಡ್ಡೆ ರೀತಿಡೆ ಉಪ್ಪಡ್, ಜೆನ್ಯೂನ್ ಆದ್ ಉಪ್ಪಡ್. ಅಂಚ ಬೊಕದಾಲಜಿ ಬೊಕ ಇನಿ ಇನಿತ ಕೃಷ್ಣ ಜನ್ಮಾಷ್ಟಮಿನ ಸೆಲೆಬ್ರೇಟ್ ಮಲ್ಪೊಗ ಆತಿ. ನಮ್ಮ ಪೂರ್ವಿಕಗಿನಿ ಕೃಷ್ಣ ವೇಷ ಪಾಡ್ರೆಂಡು ಅದಾ, ಕೃಷ್ಣ ವೇಷ ಪಾಡ್ರೆಂಡದಾ. ಬುಲಿಪೆರಜ್ಜಿ, ಹಾಂ, ಗೊಬ್ಬೆ ಬ್ಯಾಡ್ರಜ್ಜಿ, ಬೊಡ್ಚಿ ಬ್ಯಾಂಡ್ರಜ್ಜಿ, ಹಾಂ, ಅವ. ಪಗ ವೇಸ ಬಾಡ್ರೆ ಇತ್ತೆ ಒನಸು ಮಾತ ಮಂತ ರೆಡಿ ಆವೊಂದುಲ್ಲೆ ಮ ಪೂರ್ವಿಕ್. ಸೇಲೆ ಇಡೀಟ್ ಒಂಜಿ ಸೇಲೆ ನಿಂಪಂದ ಅದು ಸ್ಪೆಷಲ್. ಸ್ಪೆಷಲ್ ದಾನಿಚ್ಚಿ. ಈ ಮೂಲು ಮಂತಿನ ಸ್ಪೆಷಲ್. ಮೂಲು ದಾಲ್ ಮಂತಿಜ. ಪನ್ನು, ಪನ್ನು. ಎಂಜ ಮಾತ ಐತ? ಹಾಂ. ಪದಿಂಗಿ ಬೊಕ್ಕ ಬೆಂಡಿಕಾಯಿ, ಬೊಕ್ಕ ಸೌತೆ, ಕ್ಯಾರೆಟ್, ಬೀನ್ಸ್ ಪೂರ ಪಾರ್ದ್ ಮಿಕ್ಸ್ ಒಂಜಿ ಸಾಂಬಾರ್, ಬೊಕೊಂದು ಕಚಂಬಾರ್. ಕಚಂಬಾರ್. ಅಂಚನೆ ಇನಿ ಎಂಕಲೆಗ್ ಶ್ರೀಕೃಷ್ಣ ಜನ್ಮಾಷ್ಟಮಿದ ಲೆಕ್ಕಡ್ ಕೊಟ್ಟಿಗೆ ಮಾತ ಆಯರುಂಡು. ಮೂಡೆ ಮೂಡೆ ಆತೆ ನಮ್ಮ ಕೊಟ್ಟಿಗೆ ಅನ್ಬೇನದೆ. ಹಾಂ ಹಾಂ, ಕೊಟ್ಟಿಗೆಲ ಆಯರುಂಡು. ಅಂಚ ಅಮ್ಮನ ಪ್ರಿಪರೇಷನ್ ಆವೊಂದುಂಡು. ಬಾರದೀರಿನ ಪೂರ ಬಾಡಾದ್ ಕೊಟ್ಟಿಗೆಗ್ ಬಯ್ಯಗ್ ಅವ ಎಲ್ಲೆಗ್ ಇನಿ ಕಾಪುಜಿ, ಕತ್ತಲೆಗ್ ಕತ್ತಲೆಗ್ ಆಪಿನಿ. ಅಂಚ ನನ ನಮಕ್ ರಡ್ಡು ವಾರ ಕೊಟ್ಟಿಗೆನೆ. ದಾಲಗೆ ಎಂಡ್ರಜ್ಜಿ, ದೋಸೆ ಇಡ್ಲಿ ಒಂದಿಗೆ ಎಂಡ್ರಜ್ಜಿ. ರಡ್ಡು ವಾರ ಕೊಟ್ಟಿಗೆನೆ, ಗೊತ್ತಾಂಡದ? ಹಾಂ ಹಾಂ, ತೂಪೇನೆ. ಎಂಕ್ ಕೊಟ್ಟಿಗೆ ಬೊಡ್ಚಿ, ಎಂಕ್ ಇಡ್ಲಿ ಬೋಡು, ದೋಸೆ ಬೋಡು ಅಂತ ನೋಡು. ಏಪ ಮುಟ್ಟ ಮಮ್ಮ? ರಡ್ಡು ವಾರ. ಅತ್ತೆ, ಅವು ಪನ್ಪೆರೆ ಎಂಚ? ಅಷ್ಟಮಿಗೆ ಮಂತಿನ ಕೊಟ್ಟಿಗೆ. ಅಮ್ಮ ಗೊತ್ತು, ಹೆಂಗ್ ಗೊತ್ತಿತ್ತು? ಚೌತಿ ಮುಟ್ಟ. ಪನ್ಪೆರೆ ಇತ್ತೆದ್ದಿ ಇತ್ತದಾಗಲೇ ಆಪುಜ ದುಂಬದ ಕಾಲೋಡು ಅಂಚ. ದುಂಬ ಅಂಚ. ಅಷ್ಟಮಿ ಮಲ್ತನ ಕೊಟ್ಟಿಗೆ ಚೌತಿ ಮುಟ್ಟ ಬರೋಡು ಒಂದು ಬರ್ಪುಣೊಂದು. ಒಂಜಿ ಚಿನ್ನ ಬೊಡಿ. ಮೂಲು ಇತ್ತೆ ಇತ್ತದ ಜೋಕ್ಲೆಗ್ ಮಾತ ಆವಡೆ, ಇತ್ತದ ಜೋಕ್ಲೆಗ್. ಜಪ್ಪಡೆ. ಅಂಚ ಇತ್ತ ಪ್ರಿಪರೇಷನ್ ಲಾಯರಂಡು ಪೂರ ಒಟ್ಟೊಟ್ಟಿಗೆ ಇನಿ. ಅಂಚ ಬಯ್ಯಗ್ ಇನಿ ಪೂರ್ವಿಕ್ ಕೃಷ್ಣ ವೇಷ ಪಾರ್ದು ಲೆತ್ತೊಂಬಾಯರಿಜ್ಜ? ಉಂಡಿಗೆ. ಉಂಡಿಗೇನ ಇರೇ ಗೊತ್ತಿಜ್ಜ. ಇನಿ ಅಷ್ಟಮಿಗೆ ನಮಕ್ ಒಂಜಿ ಸ್ಪೆಷಲ್ ಗೆಸ್ಟ್ ಬೈದೇರು. ಸ್ಪೆಷಲ್ ಗೆಸ್ಟ್ ಮೂಲು ಪೂರಿಕ್ನ ಬುಲಿಪು ಆವೊಂದುಂಡು. ತಂಟ್ರಾಜ್ ಕೊಡ್ಡೆ ಬತ್ತಿ. ಹಾಯ್. ಅಂಡ. ಸೆಟ್. ಓ ಬುಲಿಪೇಲ ಅಲ್ಲೊಮ್ಮೆ ಆಂಟಿ ಬತ್ತೀನಿ. ಏ ಪೂರಿಕ್ ಬುಲ್ತದಲ್ಲಿ ಪೂರಿಕ್ನ ಬುಲಿಪೋದಲ್ಪ. ಪಾಯಿಂಟ್ ಪೂರ ಮಾತನ ಇದೆ ಎಂಕಲೆ. ಪಮ್ಯಾತಿಗೆ ಹತ್ತಿರ ಪಮ್ಯಾತಿಗೆ ಹಾಯ್. ಲಾಲಿಪಾಪ್ ಕಂತೆ. ಬೇಬಿ ಎಂಕ್ಲೆಗೆ ಎಂಕ್ಲೆ ಲಾಲಿಪಾಪ್ ಎಂಕ್ಲೆಗೆ ಅದಾ ಅದಾ. ಒಂಜಿ ಗತ್ತಿಲ್ಲಪ್ಪ, ಒಂಜಿ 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 ಒಂಕೊಲ್ಲಪ್ಪ, ಒಂಜಿ ಒಂಕೊತ್ತು. ಹಾ, ಇದ್ದಿಲ್ಲ. ಒಂಜಿ ಒಂಕೊಲ್ಲಪ್ಪ, ಒಂಜಿ. ಭಾರಿ ಅಪರೂಪದ ಜನ ಆಟಿ ಸಮ್ಮನ ಬತ್ತು ಪೋಯಿನಾರು. ಕೃಷ್ಣ ಜನ್ಮಾಷ್ಟಮಿಗೆ ಕೃಷ್ಣಿ ಬತ್ತಿ ಕೃಷ್ಣಿ ಎಂಗಲೇನಿ ಮಿನಿ ಕೃಷ್ಣ ರೆಡಿ ಅಂತ. ನೀನವನ ಸುರಳೆ ಸುರಳೆ ಚಪಡ ಒಂದು ಎಂಚ ಕೃಷ್ಣ ಬುಲ್ಪೇಲಿ ಕೃಷ್ಣ ಅಪ್ಪಣ ಅಂದಿತ್ತೆ. ಇಂಜಿ ಬುಲ್ತನ ಕೃಷ್ಣ ಪಾಡ್ರಜ್ಜಿ. ಹಾಂ, ಬುಲಿಪೋನ ಇಜ್ಜದ. ಹಾಂ, ತೂಪೆ ಬೊಲ್ತನ ಕೃಷ್ಣ ಇಚ್ಚಿ ಅವ ಬುಲಿಪೆರಜ್ಜಿ. ಬುಲ್ಪೇಲ್ ಪೂರ್ವಿಕ್, ಬುಲ್ಪೇಲ್ ಪೂರ್ವಿಕ್. ಓಯ್ ಬುಲಿಪೇಲೆ ಈ ಆತ ಬುಲ್ತೀನಿ ಯಾನ. ಬುಲ್ತಾನ? ಮಲ್ಲ ಬುಲಿಪೇಲೆ. ಬುಲ್ತಾನ. ಬುಲಿಪೇಲೆ ಬುಲಿಪೇಲ. ಸುವಿದೆತ್ತೀನಿ. ಸುಯಿ ಧನುವಾ. ಸೊಯ್. ಬಾಳ ಜೋರತ್ತೆ. Best feeling in the life is ಕೆಬಿಕ್ ಕೆಬಿಕ್ ಸುಯಿ ಪಾಡ್ನ ಮಜಾ ಬಾ. ಮಜಾ ಬಾ, ಮಜಾ ಬಾ. ಕಾರ್ತಿಕ ಶಾಂಪು ಅಡ್ವರ್ಟೈಸ್ಮೆಂಟ್. ಕಾರ್ತಿಕ ಶಾಂಪು. Karthika shampoo ಸುಯ್. ಕಾರ್ತಿಕ shampoo ಮುಖಂಜ ಪತಾಂಜಲಿ shampoo ಏ secret. Secret, secret of my hair. Arvind ಪಂಡಿಗೆ ಎಡ ಬರುತ್ತೆ. ಅದೇ ಚೈತ್ರಾತಿಗೆ ಎಡ ಬರುತ್ತೆ. ಶ್ರಮಜೀವಿ, ಶ್ರಮಜೀವಿ ಚೈತ್ರ. ಒಕ್ಕ ಕಲ್ಯಾಣ ಮಾತೆ ಒಟ್ಟಿಗೆ ಕೊಲ್ಲುಂಡರ್ ಮೂಲ ಮಾತು ಇಂಚ ಕೊನತ ತೀಲೆ ಒಂಜ ಇಂಚ ಪಾರ್ದು ತಿನ್ಕ ಬಾತ ಬಲಸಲೆ ಬಲಸ ಒಟ್ಟಿಗೆ ಕೊಲ್ಲೊಲೆತ ಇರೆ ಪಾಡಲೆತ. ಕೃಷ್ಣ ಬೇಗನೆ ಬಾರೋ. ಮೊದಲಿಗೆ ಉಪ್ಪಾಡು. ತಿರ್ಗಾ ಕುಲ್ಲು. ಐನು ವಚ್ಚಿದ ಬಲಸಲೆ. ಕುಲ್ಲು ನೆಟಿ ಎತ್ತು ಕನ್ಪಿಸ್. ಪೆಟ್ಟಿಗಲ್ಲ. ಪೆಟ್ಟಿಗಲ್ಲ ಲಡ ಯಾಪನೆಟ್. ನಮ್ಮ ಅಷ್ಟಮಿದ ಸ್ಪೆಷಲ್ ಉಪ್ಪಾಡು, ಲತ್ತನೆ, ಬೊಕ್ಕ ಪದಿಂಜಿ, ಬೊಕ್ಕ ಬೀಜ, ಬೊಕ್ಕ ಕೊದ್ದಿಯೋಲು, ನೊಪ್ಪು, ಕೆಲವು ಬರ್ರೆಂಡಿಗೆ. ಬೆಂಡೆಕಾಯಿ ಪ್ಲಸ್ ಅಂಬಡೆ. ಬೆಂಡೆಕಾಯಿ ಪ್ಲಸ್ ಒಂಜಿ ಅಂಬಡೆ ಆತ. ಅಂಬಡೆ ಗಂಬಡೆ ನಮ್ಮ ಪೌರಿಕ ಅಂಬಡೆ ಗಂಬಡೆ ಅಂಬಡೆ ಅಂಬಡೆ ಕೂಡ ಕಚ್ಚಂಬರ್, ಕೊಡಕಲ್ ಸ್ಪೆಷಲ್ ಕಚ್ಚಂಬರ್. ಈ ರೇಟ್ ಜಾಗಿಜ್ಜಿಗೆ. ಇಲ್ಲಿ ಜಾಗಿಜ್ಜಿಗೆ. ಐಟಮ್ ಕಂಡಾಟ ಆತನಿಗೆ ಫೋನ್ ಮಲ್ಲ ಇರತ್ತಲ್ಲ. ಇದಲ್ಪ ಬಟ್ಟ ಬನ್ನಿ ಯಾನಿಂಚಿ ಬಾಚಿ. ಇಂಚನೆ ಡೈಲಿ ವೆಜ್ ರೀತಿ ಐಟಮ್ ಬಂತ ಬಾಂಡ ಎಡ್ಡೆ ಹೌದಾ? ವೆಜ್ ಉಣಲಿ. ವೆಜ್. ನಾನ್ ವೆಜ್ ನೋಡೊಂದಿಚ್ಚಿ ಅದು ಈ ಐಟಮ್ ಬೋಡು. ಬಟರ್ ನಗಲ್ ಪೂರ ಡೈಲಿ ವೆಜ್ ಅನ್ಪುನ ಇಂಚ. ಆಗಲ ಐಟಮ್ ಸುಮಾರು ಪುನದ. ಮಸ್ತ್ ಐಟಮ್. ವೆಜ್ ದಿಂದನೇ ಎಡ್ಡೆಗೆ. ಚೈತ್ರತ್ತಿಗೆ ನುಗ್ಗೇನು ಕಾರ್ ತಿನ್ನಕ ಎಣ್ಣೆ ತಿನ್ನೋದು. ಅಂದು ಲೆಗ್ ಪೀಸ್ ಲೆಗ್ ನುಗ್ಗಿನ ಚೈತು ಲೆಗ್ ಪೀಸ್ ಬೊಕ್ಕ ಪಾಯಸ. ಆ ಇರೆ ಪೂರ ಖಾಲಿ ಆಂಡ್. ಏರು ಪೂರಿಕ. ಬಲಸನ ಬಿರ್ತೀನಿ. ಏರು ಮೇ ಬಿರ್ಕುದಿನಿ ಪೂರಿಕ ಸ್ವಲ್ಪ ಹೊರ್ತು ಬಿಡ್ತು ಚರದ ಎಂಚಿನ ಜೋಕ್ಲ ಎಂಜಿನ ಅವಸ್ಥೆ ನಿಕಲ್ನ ಇಡೀ ಬಿರ್ಕೊಂದು ಎಂಚಿನ ಜೋಕುಲ ಇಂದು ಐತೆ ಇಟ್ಲ ಲಾಲಿಪಾಪ ಒನಸ್ದ ಇರೇಟ್ಲ ಲಾಲಿಪಾಪ. ಒಂಜಿಗೆ ಐಟ್ ಪಾಯಸ, ಒಂಜಿಗೆ ಐಟ್ ಲಾಲಿಪಾಪು, ಒಂಜಿಗೆ ಐಟ್ ಒಣಸ್. ಗಾಯ್ಸ್, ನಮ್ಮ ಒನಸು ಮಾತಾಂಡು. ಶ್ರೀಕೃಷ್ಣ ಜನ್ಮಾಷ್ಟಮಿದ ಪ್ರಯುಕ್ತ ಬಾರಿ ಲಾಯ್ಕದ ಒಂಜಿ ಒಣಸು ಸೂಪರ್ ಆತನು. ಮಾ ಇಲ್ಲಲೇ ಮಲ್ತನ ಹೋಮ್ ಮೇಡ್ ಒಣಸು ಬಾರಿ ಲಾಯ್ಕ್ ಆತನು. ಪಾಯಸಲ ಶೋಕ ಆತನು. ನೈಸ್, ಆಸಮು. ಕೃಷ್ಣೆ ಕಲ್ವ ಕೃಷ್ಣೆ. ಕಲ್ವ ಕೃಷ್ಣೆ ಮೇನ. ಕಲ್ಲ ಕಲ್ಲ ಕೃಷ್ಣ. ಏವೇ ಪೂರ ತೊಡೆತ್ತಿ. ತೊಡೆತ್ತಿ ತೊಡೆತ್ತಿ. ಚಾಕ್ಲೇಟ್. ಚಾಕ್ಲೇಟ್ ಪೂರ ತೊಡೆತ್ತಿ ನರ್ಕದೆ. ಕಲ್ಲ ಕಲ್ಲ ಕೃಷ್ಣ ಬೊಕ್ಕ ಮಾತ ಇಂಚ ಮಾತ ಒಂದು ತೊಡಿಂಪೆರ ಬರೆಜ್ಜಿ ಆರಾಮಡ ಕುಲೋ ನೋಡು. ಕುಲೋ ಒಂದು ಕರಕ್ಕ ಕೈ. ಹಾಂ, ಸೋಕು ತೆಲಿಪೊಡು. ಕರಕ್ಕ ಕೈ ಬಾರ್ದ ಐಸ್ ಕ್ರೀಮ್ ತಿನ್ನೋಡು. ಮೋನೆ ರೀತಿ ಕೊತ್ತಾ ಉಂಡು ಗೊತ್ತಾಂಡ ತಿನ್ನೋಲೇಪ ಅವಳಿ ಇಂಚ ಅಂತಂಡ. ಆತು ಜನ ಅಂತಾರೆ ಹೋಯ್ನಿ ಓಲಿತ್ತೆ ಬಂತೆ ಕಡೆ ಬಾರಿ ಇಂಟ್ರೆಸ್ಟ್ ಬಂತೆ ಒಂದು ಕುಲ್ಲು ಪತ್ತೆ ಮಲ್ಪೆ ಇತ್ತ ತೂವೊಡಿತ್ತೆ ಮೇಕಪ್ ಸ್ಟಾರ್ಟ್ ಆನಾಗ ಗೊಬ್ಬೆ ಮೆನಿ ಪಾಡೊಡು ಊರಿಕ್. ಲಕ್ಕದ ಬಲಿಪರ ಬುರೇಜಿ ಇಂಚ ಕುಲೋ ನೋಡು. ಒಂಜಿ ಅರ್ಧ ಗಂಟೆ ಕುಲ್ಲೇರುಂಡು ಮೇಕಪ್ಗು. ಸೂರ್ಯ ಪಂಡ ದುರ್ಕ ಸೂರ್ಯ ಪಂಡಿಚಿ ನನ್ನ ಪಕ್ಕ ಪಂತ್ ಜೆರಿ ಎಂಟ ಅಂಟೆಂಟ ಅರ್ಧ ಗಂಟೆ ಕುಲ್ಲೇರುಂಡು. ಬೊಕ್ಕ ಇಂಚ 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 ಪೂರ ಮನ್ಪೆರುಂಡು. ಅವ ಕರೆಕ್ಟ್ ಸರ್ತ ಕುಲ್ಲೋಡು. ಹಾಂ. ಬೊಕ ಮುಲೆ ಮಾತ ಪಾಡ್ರೆ ಉಂಡಿಗೆ ಅವು ಏರ್ ಬಂತೀನಿ. ಓ. ಮುಲೆ ಮಾತ ಯಾನೆ ಪಾಡೆರ್ ಅಂತೆ. ಉಂಡಿಗೆ. ಯಾನೆ ಅಂತೆ. ಮುಕ್ಕೋಡೆ ಕತ್ತಲೆ ಬಂಪಿ. ಮುಲೆ ಮಾತ ಇಂಚ ಪಾಡೆರ್ ಉಂಡಮ್ಮ. ಎಂಚ ಅವು ಕಣ್ಣು ಮಿತ್ತು ಅನ್ಬಿಡು. ಇಂಚ ಅಂಚ ಪಾಡ್ನಾಗ ಕಣ್ಣು ಮಿತ್ತು ಮಲ್ಪನು. ಕಣ್ಣು ಮಿತ್ತು ಇಂಚ ಪಾಡ್ನ ಕಣ್ಣು ಮಿತ್ತು ಅನ್ಬೋಡು. ಆ ಈಮೇತಲ್ಲ ಕಣ್ಣು ಮಿತ್ತು. ಹಾಂ, ಕಣ್ಣು ಮಿತ್ತು ಅನ್ಬೋಡು. ಇಂಚ ಅನ್ಬೋಡು ಇಂಚ ಅವ. ಬೊಕ ಕಣ್ಣು ಮುಚ್ಚೋಡು. ತಿರ್ತು ಪಾಡ್ನ ಕಣ್ಣು ಮುಚ್ಚೋಡು. ಕಣ್ಣು ಫುಲ್ಲು ಮುಚ್ಚಿಗೆ ಫುಲ್ಲು ಮುಚ್ಚಿ. ಹಾಂ, ಫುಲ್ಲು ಮುಚ್ಚಿದೆ ಇಂಚ ಪಾಡುವೆ. ಅಪ್ಪ ಕಣ್ಣು ಫುಲ್ಲು ಮುಚ್ಚೋಡು. ಆಡ್ಯಾರಲ್ಲಿ ಇಂಚ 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 ಆರಲ್ಲಿ ಇಂಚ ಮುಚ್ಚೋಡು ಖಾಲಿ. ಸೋಕಾಪುಜಿ. ಸ್ಟಿಲ್ ಅವ ಬಡದ ಬಡನ ಮಣಿ ಪಂದ ಕೂಚೋಡು. ತಿರ್ಗಿರ ಬಲ್ಲಿ ಪಾತೆರ ಬಲ್ಲಿ ಮನಿಪ್ಪಂದೆ ಕುಲ್ಲು ತಿರ್ಗೊಚ್ಚಿ. ಅಂಚಿಂಚಿ ತಿರ್ಗಿರಲ್ಲಿ ಅಂತ ಬಂದೆ ಅಂಚಿನ ತಿರ್ಗಿನ ಪಾಡ್ರೆ ಪೂಜಿ ಬೊಕ ಕುಲ ಸೀದಾ ಬೇಡ. ಬಗ್ ಬಗ್. ಕಣ್ಣೆಲಕ ಮನ್ಪೊಡು ಬಗ್ಗೊಚ್ಚಿ ಮೇಗ. నీకు రాదు మన్పెరుండు మే ಬಗ್ಗೊಚ್ಚಿ ಬಂದಾಗ ಬಗ್ಗುವೆ. ಎಂಜ ಬಂತೀನಿ ಸರತ ಕುಲ್ಲೋಡು ಬಂದಿನದ. ಏನು ಪತ್ರಿಕೆ ಏನಂತಿಲ್ಲ ಏನಂತಿಲ್ಲ ಅಂತೇಳಿ ತಗೊಂಡು. ಅಲ್ಲದ ಚೂರು ಮಂಜಲ್ದ ಪೊಡಿ ಪಾತಾಲೆ ಬೋರ್ಡ್ ನಾನು. ತಿರುಗೊಚ್ಚಿ ಬಂದ ತಮ್ಮನಿ ನಾನು ತಿರುಗುವೆ. ಆರ್ಲ ಚೊರಪಟ್ಟ ಅಸಿಸ್ಟೆಂಟ್ ಒಂಜಿ ಅಸಿಸ್ಟೆಂಟ್ ಉಲ್ಲೇರು ಮಾರ ನೆರೊಂತೆರೆ ಎಂಕ್ ಕೃಷ್ಣ ಯಸೋದಯ ಪಾನು ಎತ್ತೆ ಪೋದು ಅವಳು ಎಲ್ಲರಿಗೆ.